Get onion, please. Anji like ಬತ್ತನೇರಲ್ಲೇರು ಆಯ್ತು ಚೆನ್ನಾಗಿ ತೋರಿಸಿ ಲೈಕ್ ಒಂಜಿ ಬತ್ತಂಡು ಸಲ ಕಪ್ ನಮ್ಗೆ ಅದಕ್ಕೆ ಅವೇ ಮಾಡ್ಬೋದು ಹೌದಾ ಬೋರ್ಡ್ ಸಿದ್ಧಾರ್ಥ ಬಸ್ ಮಾತ್ರ yang kan ada diamond itu poli aku kas kor kada por phone mantle ನಮಕ್ಕೆ ಹತ್ತನ ಅವು ಕೊರ್ಪುಜೇರು ಮುಂಚೆ ಪ್ಯಾಂಪ್ಲೆಟ್ ಕೊರ್ಪುಜೇರು ಜನಮದ ಗಿಡದ ಉಸಿರಿನ ಒಳಗೆ ನಿನಗರೆ ನಿನ್ನ ನುಡಿವೆನು ಚಿನ್ನ ನನ್ನ ಸಿರೆ Tudo melhor que
ಬೆಳೆದೆನು ಚಿನ್ನ ಮನಸ್ಸೇ ಮನಸ್ಸೇ ಇಂಥ ಮನಸ್ಸೇ ನಿನ್ನ ಮನಸ್ಸೇ ಅಂದ ಮನಸ್ಸೇ ಮನಸ್ಸೇ ಇಂಥ ಜನಗಳೇ ಬನ್ನಿ ಬನ್ನಿ ನನ್ನ ಲೈವಿಗೆ ಬನ್ನಿ ಬಂದು ಕಮೆಂಟ್ಸ್ ಹಾಕಿ ಮಾತಾಡುವ ನಾವು ನೀವು ಒಟ್ಟಿಗೆ पारी हमारे यहाँ से साइकिल क्रिकेट कोचिंग ಹೋಗಲ್ಲ ಬಿಲ್ಕುಲ್ ಹುಟ್ಟಿದೆ ಸೈಕಲ್ ಅಂದಿದ್ದಕ್ಕೋಸ್ಕರ ಐದು ಬಿಲ್ಕುಲ್ ಹುಟ್ಟಿದೆ ಒಂದು ಇಯರ್ 10 ಇಯರ್ಗೆ ಬಿಲ್ಕುಲ್ ಹುಟ್ಟಿದೆ 10 ಇಯರ್ಗೆ ಈ ಖಾಲಿ ಒಂದು 18 ಡೇಸ್ ಕೊಟ್ಟಿದೆ 18 ಡೇಸ್ ಆಗ್ತದೆ 18 ಡೇಸ್ ಪಕ್ಕನ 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 ಇದು ಗೊತ್ತ 18 ಡೇಸ್ ಯಾವ್ದು 18 ಡೇಸ್ 18 ಡೇಸ್ ಯಾವುದು ಗೊತ್ತ 18 ಡೇಸ್ 18 ಡೇಸ್ ಅವು 18 ಡೇಸ್ ಜನುಮದ ಗೆಳತಿ ಜಾಸ್ತಿ
ಸಾಹಸದಂದು ನೌಕೆಗೆ ನನ್ನನ್ನ ನೀಸಿದೆ. ನೀನು ಬಂದ ಮೇಲೆ ತಾನೆ ಎಷ್ಟು ಚಂದ ಈ ಬಾಳು, ನೀನು ತಾನೆ ಹೇಳಿಕೊಟ್ಟೆ ಪ್ರೀತಿ I don't know. Right, kenu ji pokka drink koruchi. ഞാനിതേ കണ്ടതാണ്. Dai, pure ജീവിതം ഞാൻ ലഗ്തದೆ. ഞാൻ ಹೋತ ಪ್ರಕ ಹೋತ ದಡಂ ದಡಪಲ್ಲಿ ಥ್ಯಾಂಕ್ ಯು. ಈಗ ಲೈಕ್ ಮಾಡ್ತೀವಿ. ಹಿಂದೆ ಬೆಳಕುಂಟು ದುರ್ಗಾ ಲಾಕ್ಸ್. ಹಾಯ್. Like done. Yes, like done. Thank you. ನಾನು ಏಕೆ ಕಾಲ್ ಮಾಡ್ಕೊಂಡಿದ್ದೀನಿ? ನಾವು 1 minute ಏನೋ ಒಂದು ಇತ್ತು. అవుతానా లైవ్ ఉందా? అవుతానా లైవ్ అవునండా? పూర ಎಲ್ಲಾಡೈపోತೀರಾ? అదేనా లైవ్ అవుతుందండి చెప్పూరు ಎಲ್ಲಾಡೋಗಿపోತೀರಾ? అదేనా లైవ్? जोर जोर बात है, जोर जोर बात है ना, आते बात है ना. ಎಲ್ಲ ಏಪ ಬರ್ತೇನೆ ಇತ್ತೇನೆ
ಕಾಲಿಯ ಧರ್ಮ ಬೈಕು ಅಮ್ಮ ಈದ್ಲ ಪೋಲೆ ಬಕ್ಕ ಮನ್ಪುಲಿ ಇತ್ತೆನ ಎಂಡಿ ಮನ್ಪುಲಿ ಬಕ್ಕೆಲೆ ದಾಯಿ ಹಾಯ್ ಹಾಯ್ ವೆಲ್ಕಮ್ ಟು ದ ಲೈವ್. ಹಾಯ್ ದಿವ್ಯ ಸಿಸ್, ರಕ್ಷಾ ಸಿಸ್, ಬೃಂದಾ ಸಿಸ್, ಅವಳು ದಿವ್ಯ ಸಿಸ್, ರಕ್ಷಾ ಸಿಸ್, ಬೃಂದಾ ಸಿಸ್, ಅವಳುಲ್ಲೇರು ಮಾತಾ ಪೂರೆಲ್ಲ ಅವಳುಲ್ಲೇರಾ ಕೊಡೊಂಜಿ ಉದಯನ್ನ ಮೆತ್ತೀರು. ಹಾಯ್ ಉದಯನ್ನ ನೆಂಚೊಲ್ಲಾರು ಆಂಡೆ ವನಸ್ ಲೈಕ್ ಕೊರ್ಲೆ ಲೈವ್ಗೂ ವೆಲ್ಕಮ್ ಟು ದ ಲೈವ್. ఉదయన్న నమస్తే అండి. జాదే కచ్చిపో ಅವಳು ಶ್ರೀ ಅಕ್ಕ ಉದಯನ್ನಕ್ಕೇನಂದ್ರೆ ಶ್ರೀ ಅಕ್ಕ ಮೂಲೆ ಎಲ್ಲಿರು ಅನಸ್ಸಾಂಡಿ. ಹಲೋ ಶ್ರೀ ಅಕ್ಕ. ದಾದೆ ಕಜಿಪು ನಾನು ಮೂಲೆ ಉಲ್ಲೆ ಉದಯನ್ನ ಯಾನ್ ಮೂಲೆ ಉದ್ಲೆ ಉದಯನ್ನ ವನಸಾಂಡೆ ಇರ್ನ ಆಂಡೆ ಎನ್ನ ವನಸಾಂಡೆ ನಿಕನಾಂಡೆ ವನಸ್ ನಿಕನಾಂಡೆ ಪುರ ವನಸ್ ದಾದೆ ಕಜಿಪು ಸಂಗೀತಕ್ಕ ಕಜಿಪ್ತಾದೆ ಉದಯನ್ನ ಕಜಿಪ್ತಾದೆ ಕೊರಿಯ ಬ್ಲೂ ಕೊರಿಯ ಅರೆ ಬ್ಲೂ ಕೊರಿಯ ಅರೆ ಬ್ಲೂ ಕೊರಿಯ ಅರೆ ಮೆಸೇಜ್ ಪಾಡಿ ಎಲ್ಲ ಬರ್ಕೊಂಡಿದ್ದೆ ಬ್ಲೂ ಫಿಶ್ ಫ್ರೈ ಎಂಕ ಮೀನು ಕಜಿಪೋ ಫಿಶ್ ದಾದೆ ಫಿಶ್ ಯಾಕ ದಾದೆ ಮೀನು ಉದಯನ್ನ ಬಂಗುಡೆನೆ ಬೂತಾಯಿ ಎಂಕ್ ಬಂಗುಡೆ ಕಜಿಪು ನಿಕ್ಲೆದಾದ ಮೀನು ಎಂಕ್ ನುಂಗೆಲ್ ಮೀನೇ ನುಂಗೆಲ್ ಮೀನಿಂದ ಕಜಿ ಪೆಟ್ಟೆ ಹಾಕೊಂಡು ಖುಷಿ ಹಾಕೊಂಡ್ರೆ ನುಂಗೆಲ್ ಮೀನಿಂದ ಕಜಿಪು ಸೂಪರ್ ಸಪೋರ್ಟ್ ದುರ್ಗಾ ಸಿಸ್ ಸಾರಿ ಸಂಗೀತಕ್ಕ. ಹರಳುವ ಹೂಗಳೇ ಆಲಿಸಿರಿ ഇരുಳಿಂದೆ ಬೆಳಕುಂಟು ತೋರಿಸಿರಿ ನಾಳೆಯ ನಂಬಿಕೆ ಇರಣಿ ಬಾಲನೆ ಯಾನು ಬೋಪಿ ಕೆನಸೊಂಡು ಓಕೆ ಓಕೆ ಉದಯನ್ನ ಇರ್ಬೋಲೆ ಸೂಪರ್ ಸಾಂಗ್. ಥ್ಯಾಂಕ್ ಯು ಉದಯನ್ನ ಬರ್ತಿಲ್ಲ ಎನ್ನ ಲೈವ್ಗೆ ಬರ್ತೀನಿ ಈಗ ಮಸ್ತ್ ಥ್ಯಾಂಕ್ಸ್. ನಾಳೆಯ ನಂಬಿಕೆ ಇರಣಿ ನಮ್ಮ ಬಾಳನಿ ಬೆಳಕಾಗಲಿ ಮನವೇ ಓ ಮನವೇ ಸಾಧನೆಗೂ ಉದಯನ್ನ ದಾಯ ಪೋಪಿನ ಚೂರು ಕುಲ್ಲೆ ಸರ್ಬತ್ ಕೊರ್ಪೆರು ಇತ್ತೆ ಓಲ್ತಿ ಸರ್ಬತ್ ಇಚ್ಚಿ
సంగీతకు బక్క గ్రౌండ్ పోరండా എനിക്ക് കേരള പറപ്പിച്ചതാണ് കോടയാണ് ജനിച്ച് ഇനി ഒറിയിലത് തോച്ചു ചേര് ಇಲ್ಲ ಕೋಡೆ ಜನ ಯಾವ ಅಂದಾಕನ ಅಂದ ಕನಸು ಎಂಬ ಕನ್ನಡಿಯೋ ಹೊಡೆದು ಹೋಗಬಾರದು ಇವತ್ತು ನಿನ್ನ ಬಾವ ಹೋಗುತ್ತಾರೆ ಎಸ್ ಓಕೆ ಡನ್ ಮತ್ತೆ ಖರ್ಚು ಜಾಸ್ತಿ ಖರ್ಚು ಇಲ್ಲಾದರೂ ಕೂಡ ಜಾಸ್ತಿ ನಾವು ಗ್ರೌಂಡ್ಗೆ ಹೋದರೆ ಖರ್ಚು ಜಾಸ್ತಿ ಅವರಾಗಿ ಹೋಗಿ ಬಂದರೆ ಏನೂ ಖರ್ಚಿಲ್ಲ ಅದಾ ನಾಳೆ ನಮಗೆ ನಿನ್ನಿಂದನೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದನೇ ಮನಸ್ಸಿಂದು ಕುಣಿದಾಡಿದೆ ಹೀಗೆ ಸಿಹಿಯಾದ ಆಲಾಪನ ಹೀಗೆ ಬಂದಾಗ ಸೆಟ್ರು ಬತ್ತಿರತ್ತ ಗುರು ಸೆಟ್ರು ಒಳ್ಳೆರ ಮಾಮಿ ಮಲ್ಲ ಮಾಮಿ ಒಳ್ಳೆರು ಇನಿ ಗುರುಲ ಇಜ್ಜಿರತ್ತ ಅಂತ ಗುರು ಸೆಟ್ರು ಬತ್ತಿರತ್ತ ಮಾಮಿ ಒಂಜೆ ಪಾಪ ಮಾಮಿ ಒಂಜಿ ಪದ್ಯಗೆ ಪದ್ಯ ಪನ್ನೊಂದುಲ್ಲೇತಿ ಯಾನು ಒಳ್ಳೆ ಮಾಮಿ ಗುರುವನ್ನೇ ಬತ್ತಿ ಪಕ್ಕ ಎನ್ನಲ ಇವ್ರ ಐಸುಣೆ ಅದೇ ಇಲ್ಲ ಗುರುವನ್ನ ಒನಸಾಂಡೆ ಲೈಕ್ ಕೊರ್ಲೆ ಗುರುವನ್ನ ಒನಸಾಂಡ ದಾದೆ ಕಚಿಪ್ಪು ನಮ್ಮ ಅಂಚೆನೆ ಅಕ್ಕ ನಮ್ಮಲ ಅಂಚೆನೆ ಲೈಕ್ ಕೊಡ್ತೆಯೇ ಬತ್ತನಿಗೆ ಒಬ್ಬ ಇತ್ತಲಕ್ಕಿನಿಗೆ ಒಬ್ಬ ಎಂಚಿನಿ ಇತ್ತಲಕ್ಕಿನಿ ಅವೇ ಕಾಂಡದ ಲೈವ್ ಇತ್ತು ಜರ ಅಕ್ಕನ ಅಂದು ಗುರುಕು 100 ವರ್ಷ ಆಯಸ್ಸು ತುಲ ಗುರು ಪನ್ನಿಪೆಟ್ಟಿಗೆ ಗುರು ಪ್ರತ್ಯಕ್ಷ ಆಯರು ಕೋಡೆ ಪಾರ್ತಿನ ಚೂರು ಕೋಡೆ ಪಾರ್ತಿನ ಚೂರು ಹೆಚ್ಚಾತನ ಅವೇ ಇತ್ತ ಇನ್ನಿ ಲಕ್ಕಿನಿ ಇತ್ತೆ ಲಕ್ಕಿನಿ ಎನ್ನ ಲೈವನ ಲಕ್ಕಿ ನಾನು ಅಂದೆ ಆ ಪಟಾಕಿ ಒಂದು ಪಟಾಕಿ ರೆಡಿ ಮಾಡಿ ದೀತಿನದ ಗುರು ಕಾಂಡದ ಲೈವ್ಗೆ ಬರ್ಪೇರಂದು ಎಂಕು ನೂದು ಬೊರ್ಚಿ ದಾದಿ ಬರ್ಪಿನಿ ಗುರುವನ್ನ ಪರ್ರೆ ಬಲ್ಲಿ ಪೂರ ಅವು ಪೂರ ಎಡ್ಡೆತ್ತ ಗುರುವನ್ನ చాలా ಬರ್ತಿರು ಒನಸ್ಲಾತು ಜಾರ್ನ ಅದೇ ಗುರುವನ್ನ ಲಕ್ಕಿನಿಗೆ ಗುರುವನ್ನೇ
ಅಂದಾರ್ ಬರ್ಪೇರು ಬಂದ ಅಕ್ಕನ ಲೈವ್ ಬರ್ಪೇರು ಬಂದು ಪಾಪಪ್ ಪೂರ ಕಂತು ತೀತೀನಿ ಕಾಂಡೆ ಲೈವ್ ಬರ್ಪಾರಂದು ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರ ಅವು ಐಟ್ ಬಾಟಲ್ಲೆ ಬರೆದುಪ್ಪಿರ ಅವು ಮಕ್ಳಿಗೆ ತೋಜ್ಜಿ ಬರ್ಪಿನಕ್ಲಿ ಅತ್ತೆ ಗುರುವನ್ನ ಇಂಚೆನೆ ಚೂರು ಟೆನ್ಷನ್ ಬರ್ತೀನಿ ಇಂಚೆನೆ ಚೂರು ಟೆನ್ಷನ್ ದಾಯ ಕೊರಡೊಂದು ಅವಡೆ ಈ ಪಲ ಟೆನ್ಷನೇ ಮೇರೆಗೆ ಅಂದ ಟೆನ್ಷನ್ ಬುಡೊಡಿಯೇ ಟೆನ್ಷನ್ ಇದೇನಲ್ಲ ಟೆನ್ಷನ್ ಪೂರ ಬುಡೋಡು ಜಾಲಿ ಡುಪ್ಪೋಡು ಎಡಾರ್ನ ಪಾತ್ರಂದು ಪತ್ತಂದು ಟೆನ್ಷನ್ ಆನಾಗ ಪರೋಡು ಎಂಚೆನೆ ಟೆನ್ಷನ್ ಆನಾಗ ಅಪ್ಪ ಎಂಕ್ಲಿಗೆ ಎತ್ತು ಟೆನ್ಷನ್ ಉಪ್ಪುಂಡು ಎಂಕ್ಲು ಅಂಚನೆ ಪರೋಡು ಆಪುನ ಈಗ ಅಂಚ ಪ್ರದಾಲ ಐತಿ ಟೆನ್ಷನ್ ಆನಾಗ ನಮ್ಮ ಕಂಟ್ರೋಲ್ ಮಲ್ಪೋಡು ಎಂಕ್ಲಿಗೆ ಎತ್ತು ಟೆನ್ಷನ್ ಉಪ್ಪುಂಡು ನಿಕ್ಲೆಗೆ ಮಾತ್ರ ಉಪ್ಪುಂಡ ಟೆನ್ಷನ್ ಅತಾಕ ಹರಳುವ ಹೂವುಗಳೇ ಆಲಿಸಿರಿ ಏಳಿಂದೆ ಬೆಳಕುಂಟು ತೋರಿಸಿರಿ ದಾದೆ ಗುರು ದಾದಾಂಡ್ ದಾದೆ ಟೆನ್ಷನ್ ಗುರು ಅನ್ನ ಪಲ್ಲೆ ಎಂಕಲ್ಡೆ ಶೇರ್ ಮಲ್ಪುನಾಡ ಮಲ್ಪೊಲಿ ಕೆಲವು ನೆನಪು ಕೊಡ್ತೇ ಪೊಪ್ಪುಚ್ಚಿ ಒಂದು ಕೆಲವು ನೆನಪು ಕೊಡ್ತೇ ಪೊಪ್ಪುಚ್ಚಿ ಐಕ್ ಬರ್ಪಿನ ಒಂದೇ ಸೊಲ್ಯೂಷನ್ ಆಗ್ತದೆ ಕೋಡೆಯನ್ ಪಂಡೆತೆ ಕಾಟಿಪ್ಪಲ್ ಎಂಕ್ ಇಂಚ ಗೊತ್ತು ಬಂದ ಇಂಚ ಗೊತ್ತು ಪಲ್ಲೆತೆ ಇಂಚ ಗೊತ್ತು ಗುರುವನ್ನ ನೆನಪು ಜೀವನ ಅತ್ತು ಗುರು ನೆನಪೇ ಜೀವನ ಅತ್ತು ಗುರು ವಾಸ್ತವ ಪಾಡೊಚ್ಚಿ ತೋಂದು ನಮ್ಮ ವಾಸ್ತವದಂಚಿ ತೋಡು ನಮ್ಮ ಅವು ಕರೆಕ್ಟ್ ವಾಸ್ತವದಂಚಿ ತೋಡು ಗುರು ಪೊಕ್ಕಡೆ ಪನೊಚ್ಚಿ ಉಡುಪಿ ನಾಯಕ್ ಚಾನಲ್ಸ್ ಹಾಯ್ ಸಿಸ್ಟರ್ ವೆಲ್ಕಮ್ ಟು ದ ಲೈವ್ ಲೈಕ್ ಡನ್ ಥ್ಯಾಂಕ್ ಯು ಮಾಮಿ ಪಂಡೇರು ಗುರು ಬ್ರೋ ಮಾಮಿ ಪಂಡೇರು ಪೂರೆಲ್ಲ ಆಸೆ ಉಪ್ಪು ಇಸಿ ಪುಣ್ಣ ನಾಯಕರು ಎಂಚೊಲ್ಲಾರು ನಾಯಕರು ಬತ್ತಿರು ವನಸಾಂಡೆ ಉಡುಪಿ ನಾಯಕರ್ನ ಸತ್ಯ ಮಾಮಿ ಕಾಟಿಪ್ಪಳ ಕೈ ಕಮ್ಮ ಅಂದಿ ಎಂಚ ಗೊತ್ತು ಪಲ್ಲೆತೆ ಎಂಕುಲ್ಲ ಅವೇಕೇನು ಅಲ್ಲ ಅಕ್ಕನ ಅವೇಕೇನು ಇಂಜೈರಿ ಗೊತ್ತು ಒಂದು ಹಾಯ್ ಉಡುಪಿ ಸಿಸ್ ವನಸಾಂಡೆ ಉಡುಪಿ ಸಿಸ್ನ ಪುದರ್ದಾದೆ ನಾಯಕರಿ ಬ್ಲೂ ಕೊರಿಯತೆ ಐ ಆಮ್ ಫೈನ್ ಸೆಟ್ರೆ ಬಾರಿ ಬೇಜಾರುಡಿಲ್ಲೇಗೆ ದಾಲ ಈಸಿ ಇಜ್ಜಿ ಗುರು ನಮ್ಮ ಈಸಿ ಮಲ್ಪೊಡು ದುರ್ಗ ಸಿಸ್ಪನಂದ್ಲೇರು ಉಡುಪಿ ನಾಯಕ್ ಹೊನಸಾಂಡ್ ಇರ್ನ ಅಲೆನ
ಅಜ್ಜನ ಇಂದು ಕಾಟಿಪಳ್ಳಾಡೆ ಅಲ್ಲ ಅಜ್ಜನ ಇಂದು ಅನುಷಾನೇ ನೈಸ್ ನೇಮ್ ಅನುಷಾ ಸಿಸ್ಟರ್ ಅನುಷಾ ಪೂರಕುಲ್ಲ ಅನು ಪಂದಲೆಪ್ಪುನ್ ಅನುಸಿಸ್ ಅಲೆನ ಪುದರ್ ಪನ್ನೆ ತುಕ ಗುರು ಅಲೆನ ಪುದರ್ ಪನ್ ಪುಜಿರಾರು ಗುರುವನ ಪುದರ್ ಪನ್ನೆ ಏರಂದು ಮುಮ್ತಾಜ್ ಬಾನು ದ ಮುಮ್ತಾಜ್ ಬಾನು ಅವು ಎಲ್ಲನ ಕೂಡ ಚೇಂಜ್ ಆಪುನ ಮತ್ತೆ ಗುರುವನ್ನ ದಿನ ಕೊಂಚ ಪುದರ್ ಆಪುನರ್ನ ಅಯ್ಯೋ ಅನು ಅಕ್ಕ ದಾದಿ ಕಜಿಪಿರಿಗೆ ಜೋರು ಪನೊಚ್ಚಿ ದಾಲಾಪುಜಿ ಅಂಚ ಚೇಂಜ್ ಆವೊಂದು ಎಪ್ಪುನ್ ದಿನ ಕೊಂಚ ಪುದರ್ ಎಂಕ್ ಕುಕ್ಕುದ ಚಟ್ನಿ ಇರೆಗ್ ಎಂಕ್ ಬಂಗುಡೆ ರಸ ಕುಕ್ಕುದ ಚಟ್ನಿ ಕಾಯಿ ಕುಕ್ಕುದನೆ ಪರ್ದು ಕುಕ್ಕುದ ಬೇಪಾದಿನ ಕುಕ್ಕುದನೆ ಇಜ್ಜಿ ಏರ್ಲ ಕೇಂಡ ಪನ್ಪೇರು ಊರುಡು ಎನ್ನ ಲವನ ಪುದರ್ ಇರ್ನ ಊರುಡು ಪನ್ಪೇರು ಮಾಡ ಮೂಲೆ ಎಂಗ್ಲೇ ಹೆಜ್ಜ ಗೊತ್ತಾಪು ಮುಮ್ತಾಜ್ ಅತ್ತವು ಗುರುಡು ದಾಲ ಬೇಲೆ ಇಜ್ಜಿ ಪುದರ್ ಪನ್ಪುಜೆರ್ ಪಂದು ಕುಕ್ಕು ಅತ್ತು ಕುಕ್ಕು ಮುಮ್ತಾಜ್ ಒಂಜಿ ಪೊನ್ನು ಕೈ ಪೊರಿ ಮುಮ್ತಾಜ್ ಪೊನ್ನು ಕೈಯಲ್ಲಿ ಯಾವೇ ಮಲ್ಲೇಜಿತ್ತು ಪಾಪ ಬೊಲಿ ಪೋಜಿ ಪಾಪ ಬಲಿ ಪಾಶು ಮಲ್ಪುನು ಆತ ಎಲ್ಲನ ಕೊರಂಜಿ ಪುದರ್ ಚೇಂಜ್ ಆಪುನು ಗುರುಬ್ರೋನ ದಿನ ಕೊಂಚ ಪುದರ್ ಆಪುನು ಅತೆ ಗುರುವನ್ನ ಅನು ಅಕ್ಕ ವಿಶೇಷ ಪುರ ಪನ್ನೆ ಅನು ಅಕ್ಕ ಮಲ್ಪೆ ಬಂದೆ ಇನಿ ಎಂಕನ ಮೀನ್ದಾರ್ ಪನ್ನೀರ್ ಮಲ್ಪೆ ಬಂದಿಗೆ ಅಂದೆ ಅನು ಅಕ್ಕ ಇರು ವೆಜ್ಜಾ ನಾನ್ ವೆಜ್ಜಾ ಅನು ಅಕ್ಕ ಅಂಚಂದ ಈರು ಪೊಕ್ಕಡೆ ಪನ್ಪಿನಿ ಸೊಳ್ಳು ಪನ್ಪುಜೆರ್ ಸೆಟ್ರು ಅದೇ ನಾವು ಫೋಟೋಲ ಪಾಡ್ದೆ ಗುರು ಎಂಕ್ ಗೊತ್ತುಜ್ಜಿ ನಾನ್ ವೆಜ್ಜೆ ಸರಿ ಅತ್ತೆ ಮುಲ್ಪದ ಒಂಜಿ ಮೀನ್ದಾರ್ ಪನ್ನೀರ್ ಮಲ್ಪೆ ಬಂದಿಗೆ ಅಂದು ಐಕೆ ಅನ್ಕೇನು ಇರು ಉಡುಪಿ ಅತೆ ಅಂಚ ಸೆಟ್ರ್ ಮಲ್ಪೆದಾರ ಒಂದು ಮಣಿಪಾಲದಾರತೆ ಹೃದಯವೇ ನಿನ್ನ ಹೆಸರಿಗೆ ಬರಿದೆ ನನ್ನ ಹೃದಯವೇ ನಿನ್ನ ಹೆಸರಿಗೆ ಬರಿದೆ ನನ್ನೆನ ಉಡುಪಿ ನಿಯರ್ ಅತ್ತು 28 ಕಿಲೋಮೀಟರ್ಸ್ ಅಂದೆ ಮಲ್ಪೆಗೆ ಓಕೆ ಮಲ್ಪೆ ಬಂದ್ ಇನಿ ಅಂದೆ ಸೆಟ್ರು ಪನ್ನೀರ್ ಮಲ್ಪೆ ಬಂದಿಗಿನಿ ಯಾರ ಇತ್ತೆ ಲಕ್ನಡಲ್ಲರೆ ಗೊತ್ತಾನು ಮಲ್ಪೆ ಬಂದು ನಾಯಕೆರೆ ಕಡೂಡು ಪೋನು ಅತ್ತು ಕಡೂಡು ಪಂಡ ನಾಯಕೆರ್ ಮಸ್ತ್ ಪಾಪ ಮಾತ್ರ ಬಕ ಇಂಕುಲು ಪೂರ ಜೋರ ಸೆಟ್ರೆ ಬ್ಯಾಂಗ್ಳೂರಿಗೆ ಪೋತುಜಾರ ಸೆಟ್ರೆ ಬ್ಯಾಂಗ್ಳೂರಲ್ಲಿ ಯಾರಿತ್ತೆಲ್ಲ ಅಕ್ಕಿನ್ಗೆ ಕೋಡೆ ಚೂರು ಜಾಸ್ತಿ ಅನ್ಗೆ ಯಾರು ಡ್ರಿಂಕ್ಸ್ ಮಾಡ್ತೀನಿ ಅಂಚ ಚೂರು ಇನ್ನಿಲಕ್ಕನ ಲೇಟ್ ಆನ್ ಕಡೂಡು ಓಕೆ
ಗುರು ಮುರಣಿ ಮೀನು ಮಾರೊಂದಿತ್ತೇರ್ಗೆ ಅಲ್ಪ ಅಂಚ ಮಲ್ಪೆ ಬಂದ್ ಐನ್ ಅರೆಗ್ ಗೊತ್ತಾನ್ ಗುರು ಅನ್ನ ಈರ ಮೀನ್ ಮಾರೇ పోತಾರೆ ಅಂಚೆರ ಗೊತ್ತಾನ್ಗೆ ಅಂದೆ ಗುರು ಅನ್ನ ಮೀನ್ ಮಾರೇ పోತಾರ ಊರುಡ್ ಬತ್ತದು ಬಕ ಗುರು ಅನ್ನ ದಾದೆ ವಿಶೇಷ ಪನ್ಲಿಗಿರು ಅನು ಅಕ್ಕ ನನ್ನ ಯಾನ್ ಮೀನು ಮಾರೋಡು ವೈಟ್ ಇಡ್ ಬರ್ತದತ್ತೆ ಅಂದು ವೈಟ್ ಇಡ್ ಒಂಜಿ ಪಾಡೋಡು ಈ ಮೀನು ಮಾರ್ನ ಎಡ್ಡೆ ಪೋಪುಂಡು ವ್ಯೂಸ್ ಆಪುಂಡು ಅತೆ ಗುರು ಅನ್ನ ಎಂಕುಲು ಪೂರ ತೂಪ ಗುರು ಅನ್ನೆ ಇಂಚ ಮೀನು ಮಾರ್ವೆರನ್ನು ಅತೆ ಅನು ಅಕ್ಕ ನಮ್ಮ ಪೂರ ತೂಕ ವಿಶೇಷ ತಾಲ ಇಜ್ಜಿ ನನ್ನ ಏ ಪಲಕದು ಒನಸುಂಡ್ರೆ ಪುರ ಮೀನದ ವ್ಯಾಪಾರ ಲಾಯ್ಕ್ ಮೀನದ ವ್ಯಾಪಾರ ಲಾಯ್ಕ್ ಮೀನು ಬರ್ತನೆಡ್ಡೆ ಮೀನು ಬರ್ಪುಜತೆ ಬಾರಿ ಕಮ್ಮಿ ಅತೆ ಮೀನು ಬೊಕ್ಕ ಇತ್ತೆಲಕ್ಕಿನಿ ಅತೆ ಬೊಕ್ಕ ಎಂಚ ಗೊತ್ತಾ ಅಂಡ್ ಮಲ್ಪೆ ಬಂದು ಎಂಕ್ ಬೋಡ ಒಂದು ಅತ್ತು ಗುರು ಅನ್ನ ಎಂಕುಲ್ಕೇನ್ನಿವೆ ಅತ್ತು ನಿಕುಲು ಮಣಿಪಾಲ ಉಡುಪಿ ಪೂರ ಪನಿಯಾರತ ಆಯ್ಕೆಂಗನ್ನ ಮೀನ್ ಒಂಜಿ ಮುಲ್ಪ ಮೀನ್ದಾರು ಬತ್ತಿತ್ತೆರೆ ಕಾಡು ಉಡುಪಿ ಮೀನ್ ಇಜ್ಜಿ ಬನ್ನೀರು ಮಲ್ಪೆ ಪೂರ ಬಂದಿಗೆ ಬನ್ನೀರು ಅಂಚ ಎಂಕುಲ್ಕೇನ್ನಿ ಮೊರಾಣಿಯೇ ಪಪ್ಪೆರ್ ಬೈದಿತ್ತರತೆ ಒಡೆಗೆ ಏರಿ ದಾಯಿ ಬೇಜಾರಾಂಡೆ ಗುರು ಎಂಕ್ ಬೇಜಾರ ಪಂದೆ ಆಪುಂಡೆ ಮಾಮಿ ಅರೆಗೆ ಬೇಜಾರು ಬರೋದು ಆಲ ಇಚ್ಚಪ್ಪ ಆರು ಫುಲ್ ಜಾಲಿ ಮ್ಯಾನ್ ಮತ್ತೆ ಟೆನ್ಷನ್ ಒಂಚೂರು ಹಾಕೊಂಡು ಬೇಜಾರು ಆಪುಜಾರಿಗೆ ಅತೆ ಗುರು ಅನ್ನ ಇನಿ ಐನಿಕ್ ಮಲ್ಪೆ ಬಂದು ಏನನ ಮೀನ್ದ ಕನಗಲಾಟಕ್ಕೆ ಎಂಚ ಮಲ್ಪೆ ಬಂದಿಗೆ ಎರೆಗೆ ಹಾಕದೇರ್ಗೆ ಮೀನ್ದರಿ ಏತ ನಿಮಿಷ ಅಂಡ್ ಸಂಜೆಗೆ ಬರ್ತದೆ ಒಂಜಿ 40 ಮಿನಿಟ್ಸ್ ಆವು ಮೊರಾಣಿ ಮೀನು ಲಕ್ಕುನೆನ ಒಂಜಿ ಜನಕ್ ಆಕದಿತ್ತೇರ್ಗೆ ಐಕ್ ಇನಿ ಬಂದು ಅಂದ್ ಐಕಿನಿ ಬಂದಿಗೆ ಅರೆಗ್ ಬೇಜಾರ ಅಂಡ ಬೊಕ್ಕ ಲೈವ್ಗ್ ಬರ್ಪುಜಿ ಅರೆಗ್ ಬೇಜಾರ ಅಂಡ ಲೈವ್ಗ್ ಬರ್ಪುಜರ ಹೆಜ್ಜಿ ಅರೆ ಬೇಜಾರು ಆಪುಜ ಅರೆ ಬೇಜಾರು ಪುರ ದಾಲ ಹೆಜ್ಜಿ ನಾನು ಕಳ್ಳಕ್ಕೂ ಸ್ವಲ್ಪ ಆತನಿ ಅಂಕುಲ ಆರಡಕ್ಕೂ ಸ್ವಲ್ಪ ಆತನಿ ಪೂರ ಪೋಯರ ಜೊಲ್ಲೆರು ನಾಯಕರು ದಾದಿಯರು ಅರೆ ಪೂರ ಬೇಜಾರು ಆಪುಜ ಎಂಕುಲು ಅಂಚನೆ ಬರ್ತೀರ ಅದೇ ಸತ್ಯ ಅದೇ ಎಂಕ್ ಕಮೆಂಟ್ ತೋಜಿ ಅಂಡ ಎಂಕ್ಲೆ ಕಮೆಂಟ್ ತೋಜುಂಡತ ನ್ಯೂಸ್ ಟಿವಿಡು ಪೂರ ಬೈದನು ನ್ಯೂಸ್ ಟಿವಿಡು ಪೂರ ಬೈದನು ಮೊಬೈಲ್ಡೆಲ ಇಂಕೊಂಜಿ ಮೊರಾಣಿ ವೀಡಿಯೋ ಇತ್ತಂಡ ಮೊರಾಣಿ ಹಾಕದೇನತ ಮಲ್ಪೆ ಕೇಸ್ ಪಾಡ್ಲೆ ವೈಟ್ ಇಡ್ ಮಲ್ಪೆದ ಪಾಡ್ಲೆ ವೈಟ್ ಇಡ್ ಬರ್ಪುಂಡು ಅಂದೆ ಗುರು ಟಿವಿ ಇಜ್ಜಿ ನಮ್ಮನ ಇಲ್ಲಾಡು ಟಿವಿ ಇಜ್ಜೇನಿಕನ್ ಇಲ್ಲಾಡು ಅನೋಕ್ಕ ಜೋಕು ಇಲ್ಲು ಟಿವಿ ತೂಪ್ಜೆರಾ ಮೂರನೇ ಅಕ್ಲೆರ್ದು ಮೊರಾಣಿ ಹಾಕದೇರಾ ಓ ಮೈ ಗಾಡ್ ಅಂದ ಹಾಕದಿನ ಹಾಕದೇರ್ಗೆ ಪೆಟ್ಟು ತಿಂಚಿನ ಕಂಪ್ಲೇಂಟ್ ಕೊಡ್ತೇವೆ ಅಂಚ ಗುರು ಸೆಟ್ರೆ
ಪ್ರಾಯದಾರತೆ ಅಂಚ ಕಮೆಂಟ್ಸ್ ಅಂದ ಮಾಮಿ ಪ್ರಾಯಣ್ಣತೆ ಮಲ್ಲ ಮಾಮಿ ಅತ್ತಾರೆ ಪ್ರಾಯಣ್ಣ ಅಂಚ ಕಮೆಂಟ್ಸ್ ತೋಜುಜಾರೆ ಟಿ ವಿ ಇಜ್ಜಿ ಓಲ್ಡ್ ಉಂಟು ಅವು ಸಮ ಇಜ್ಜಿ ಓಕೆ ಇತ್ತ ಟಿ ವಿ ಏತು ಎಂಗಳು ತೊಪ್ಪುಜ ಟಿ ವಿ ಎಂಗಳು ಮೊಬೈಲೇ ತೊಪ್ಪಿ ನಾನು ಅಕ್ಕ ವಿಶೇಷ ಅಂದು ಪ್ರಾಯ ಅಂದು ಮಲ್ಲ ಮಾಮಿಯ ತಂಚ ಪ್ರಾಯ ಅಂಡ್ಗೆ ಅದಾಕ ಬೊಳ್ಳಿ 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 ಬಾನುಡು ಮಿನ್ಕುನ ಬೊಳ್ಳಿ ಮಾಮಿ ಎನ್ನ ಮೋಕಿದ ಮಾಮಿ ಅತ್ತೆ ಬೇಜಾರು ಮಲ್ಪೊಚ್ಚಿ ಪನ್ಪಿನ ಬಂಡೇರು ಕೂಡ ಬೇಜಾರು ಮಲ್ಪೊಚ್ಚಿಗೆ ಒಂಜಿ ಕೂಲಿಲ ಇಜ್ಜಿ ಬಾಯಿಡ್ ಅರೆ ದಾಲ ಬೇಜಾರು ಇಜ್ಜಿ ಒಂದು ಅಜ್ಜಿನ ಇಲ್ಲ ಸೊ ಟಿ ವಿ ಅಂತಜ ಎಲ್ಲ ತೂಪುಜ ತೂಂಡ ಅಜ್ಜಿಗೆ ಡಿಸ್ಟರ್ಬ್ ಆಪುಂಡು ಅಂಚತೆ ದುರ್ಗಾ ಸಿಸ್ಸತೆ ಹೆಂಗುಲ್ಲೇರು ದುರ್ಗಾ ಸಿಸ್ ಹೆಂಗೊಲ್ಲೇರು ಆರು ಕುಸಾಲು ಪನ್ಪಿನಿ ಬಕದದೆ ಅರೆಗೆ ಗುರುವನ್ನ ಕುಸಾಲು ಪನ್ಪಿನಿ ಬಕದದೆ ಬೇಲೆ ಬೊಳ್ಳಿ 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 ಬಾನುಡು ಮಿನ್ಕುನ ಬೊಳ್ಳಿ ಭೂಮಿಗೆ ಬಲದೆ ಬುಲ್ಪುನು ಕೊರುದೆ ಇದಾಯಿ ಮಿನ್ಕೆರೆ ಬಲ್ಲಿ ಎನ್ನದು ಮೋಕೆ ಮಲ್ಪೆ ಅಕ್ಲಿರ್ದು ಮಾತ್ರ ಗಮ್ಮತ್ತ ಪಾತೆರ್ನು ಇಜ್ಜಿ ಉಡುಪಿಸಿ ಸಿತ್ತೆ 10 ನಿಮಿಷಕ್ಕೋಸ್ಕರ ಅಜ್ಜಿ ಆಯ್ನೆ ಉಡುಪಿಸಿ ಸಾರು 10 ನಿಮಿಷಕ್ಕೋಸ್ಕರ ಅಜ್ಜಿ ಆಯ್ನಿಗೆ ಸ್ವಂತ ಸಿಸ್ಟರ ನಿಕುಲು ಎಂಕುಲು ಸ್ವಂತ ಸಿಸ್ಟರ್ ಯಾಲ ದುರ್ಗಾ ಸಿಸ್ ಅತ್ತ ಆರ್ನ ಪದರ ಸಂಧ್ಯಾ ಎನ್ನ ಸಂಧ್ಯಾ ಆರ್ನ ಸಂಗೀತಕ್ಕ ನನ್ನ ಅಜ್ಜಿ ಆಪಿನತೆ ಅಜ್ಜಿ ಏರ್ ಪನ್ನಿ ಎನ್ನ ಮಾಮಿಗೆ ಮುಲ್ಪ ಮರಣ ಜಯ ಅಂಜಪುರ ಮನಚು ಮರ ಏನಲ್ಲ ಇವಡು ಎಂಜಿನ ಓಟ್ ವಾಸ್ ಮಾಡ್ತಾನು ಈರೆ ಪನ್ನಿ ಕೂಡ ಈರೆ ಎಂಚ ಅನ್ಪಿನ ಈರದ ಅಜ್ಜಿ ಬನ್ನಿ ಪ್ರಾಯ ಅರೆ ತೋಜುಜಿಂದು ಅದೇ ಅನು ಅಕ್ಕ ಅರೆತ ಪನ್ನಿತ್ತೆ ಅನು ಅಕ್ಕ ಓಲಾರಿಯೇ ಎನ್ನ ಚಾನಲ್ ನೇಮೆ ಅರೆನ ನೇಮೆ ಅಂದೆ ಅಂಚ ಮಲ್ಲೆಜಿ ಅಂದು ಒಳ್ಳೆ ಅನು ಅಕ್ಕ ಒಳ್ಳೆರು ಅಂದು ಪ್ರಾಯದಾರ ಪನ್ಯಾರೆ ಕೂಡ ಏರು ಇರ್ಕೇನೆ ಪನ್ಪಿನ ಪನ್ಪೇರು ಉದಯ ಮೇರು ಗುರುವನ್ನೇ ರೋಡೆಗ್ಲ ಪೋಪುಜೇರ ಅನ್ನು ಮ್ಯಾಮ್ ರೋಡೆಗ್ಲ ಪೋಪುಜೇರ ಅನ್ನಕ ಇರ್ ಲೈವ್ ಮಲ್ಪರ ಇರ್ 9 ಗಂಟೆ ಲೈವ್ ಮಾಮಿ ಒಡೆಗೆ ಪೋಯಿರು ಮಾಮಿಗೆ ಬೇಜಾರಾಂಡ ಪ್ರಾಯದಾರ ಪನ್ನೆ ಮಲ್ಲ ಮಾಮಿ ಒಳ್ಳೆರು ಸಂಧ್ಯಾ ಕರೆಂಟ್ ಬತ್ತಂಡಾಗದಿ ಜಸ್ಟ್ ಎ ಮಿನಿಟ್ ಏನು ಕರೆಂಟ್ ಬೈಜಿಗೆ ಪೋತುನ್ಗೆ ಲೈವ್ ಅನ್ವಕ ಲೈವ್ ಮಲ್ಪುಜರ ನೋ ಬೇಜಾರ್ ಟೈಮ್ ಪಾಸ್ ಬೇಜಾರಿದ್ದು ಯಾನ್ ಪೊಕ್ಕಡೆ ಬನ್ನಿ ಬೇಜಾರಂಡು 6 ಲೈವ್ ಬರ್ತದೆ ರಡ್ ಬಾಟಲ್ ನೀರು ಪಾರ್ತೀರ ಯಾಪಯ್ಯ ರಡ್ ಬಾಟಲ್ ನೀರು ಪಾರ್ತೀನಿ ಮುಟ್ಟ ಇಲ್ಲ ಮುಟ್ಟ ಇಲ್ಲ
ಅನು ಅಕ್ಕನಿಲ್ಲಡಿ ಏರ್ಪುರಪ್ಪು ಕರೆಕ್ಟ್ ಬರ್ತನಾ ವಾಟ್ ಸಾರಿ ಬರ್ತದೆ RPC ವರೆಗೆ RCB ಅದು ಬರ್ತೀನಿ RBC ವರಕ್ಕೆ ಸುರತ್ಕಲ ಹೊರ ಲೈವ್ ಮಲ್ತಿತ್ತೀರು ಹೊರ ಅಂದೆ ಅನು ಅಕ್ಕ ಹೊರ ಲೈವ್ ಮಲ್ತಿತ್ತಾರ ಮಲ್ಪೊಡಿ ಅನು ಅಕ್ಕ ನಿಲ್ಲಡಿ ಏರ್ಪುರಲ್ಲೇರು RCB ഇനി മാച്ച് ഉണ്ട് RCBയിലെ KKRല ഇനി മാച്ച് ഉണ്ട് എന്ന സെക്കಂಡ್ ಫ್ಲೋರ್ ಆಕೋಲ್ ಫಸ್ಟ್ ಫ್ಲೋರ್ ಉಡುಪುನು ಅಲ್ಲ ಒಂಜೇ ಒಂಜೇಟೆ ಅಲ್ಲ ಸೆಕೆಂಡ್ ಫ್ಲೋರ್ ಉಡುಪುನು ಆಕೋಲ್ ಫಸ್ಟ್ ಫ್ಲೋರ್ ಉಡುಪುನು ಹಸ್ಬೆಂಡ್ ಅಜ್ಜಿಯಾನ ಬೊಕ್ಕ ಹಸ್ಬೆಂಡ್ ಮೇಗಿ ಓಕೆ ಈ ಸಲ ಕಪ್ ನಮ್ಮದೇ ಎಂಚಿನ ವರ್ಷ ಸಲ ಅವೇ ಪನ್ಪಿನಿ ಈ ಸಲ ಕಪ್ ನಮ್ಮದೇ ಆಂಡ ಕಪ್ಪು ಬರ್ಪಿನ ತೋಜ್ಜಿ ಬ್ಯಾಂಗ್ಳೂರ್ಗೆ ಆಂಡ ಪೊಯ್ ಸರ್ತಿ ಪೊಂಜೋನಾಕ್ಲ ಗೊಬ್ಬುದು ಕಪ್ಪು ಬೈದನು ಈ ಸರ್ತಿ ಪೊಂಜೋನಾಕ್ಲು ಸೋತಿನತ ಹೌದು ಗುರು ಕಪ್ ನಮ್ಮದೇ ಎರಡು ಜನ ಒಟ್ಟೊಡೆ ತಿರ್ಗರೆ ಪೋವಲೆ ಎಂಕುಲು 2 ಜನ ಒಟ್ಟಿಗೆ ತಿರ್ಗಾರ ಹೋಗ್ತೀನಿ ಗುರು ಅಣ್ಣ 3rd ಫ್ಲೋರ್ ಖಾಲಿ ಉಂಡೆ ಅನ್ನು ಲೆಪ್ಪುಲೆ 3rd ಫ್ಲೋರ್ ಕ್ಲಾರಿ 3rd ಫ್ಲೋರ್ ಖಾಲಿ ಇತ್ತನದ ಕಾಣುವ ಲೆಪ್ಪು ಬಾಬಾ ಎನ್ನ ಫ್ಲ್ಯಾಟ್ ಪೋಪುಜಿ ಯಾರು ಫ್ಲ್ಯಾಟ್ಗೆ ಪೋಪುಜಿ 3rd ಫ್ಲೋರ್ ಇಜ್ಜಿ ಅವೇ 3rd ಫ್ಲೋರ್ ಇಜ್ಜಿ ಬಂದಿನಿ ಅಲ್ಲ 4th ಫ್ಲೋರ್ನು ಗುರು ಅನ್ನ ಕೊರ್ಕಾವ ನನ್ನ ಮಿನಿ ಕಟ್ಟಿಯಾಡ ನಮ್ಮ ಅದೇ ಗುರು ಅನ್ನ ಮಿತ್ ವಿಮಾನ ಬತ್ತದ ಉಂತುಲಕ ಲ್ಯಾಂಡ್ ಆಪಿಲಕ ದೀಕ ಅಪಗ ಅಡೆಗೆ ಬ್ಯಾಂಗ್ಳೂರ್ದು ಡೈರೆಕ್ಟ್ ಇದೇ ಬತ್ತನ ಲ್ಯಾಂಡ್ ಆಪ್ನತ ಸಾತಿ ಪಂಪಿನಿ ಸಿಮ್ಲಾದ ಯಾನು ಮುಲ್ಪ 6th ಫ್ಲೋರ್ ಉಪ್ಪುನು ಬ್ಯಾಂಗ್ಳೂರ್ ಅಂತೆ ಅರ್ಧ ಬತ್ತದಿರ್ದ ಇಲ್ಲೋ ಒಂಥರ ಅವಂದಿ ರೆಂಟ್ ದಾನೆ ಸ್ವಂತನೆ ಗುರು ತೂತುಜರ ಮುರಾಣಿ ಎನ್ನ ಸೈಟ್ ತೂತುಜರ ತೋಜಾದಿನಿ ಇರಡ ಏಪಯ ಸಿಮೆಂಟ್ ಸೀಟ್ ಆಗ್ತ ಲಾಸ್ಟ್ ಫ್ಲೋರ್ ಸಿಮೆಂಟ್ ಸೀಟ್ ಪಾಡ್ದಿನಿ ಇಂದು ಅಂಚ ಸಿಮೆಂಟ್ ಸೀಟ್ ಫ್ಲೋರ್ ಮಲ್ಪರ ಹಾಪುಂಡ ಅವು ಎನ್ನ ಪೊಪ್ಪ ಕಡೆದಿನ ಪೊಪ್ಪನ ಸ್ವಂತ ಇಲ್ಲ ಯಾನ್ ಹಾಕ್ಲಿನ ತಿನ್ಪೆ ನಾನು ಮ್ಯಾಮ್ ಕುರುವಲ್ಲಿ ಮಸ್ತ್ ಶೆಕೆ ಆತೆ ಮಸ್ತ್ ಶೆಕೆ ಏನು ಅಕ್ಕ ಏರು ವೆಜ್ ಅತ್ತೆ ಗುರುವನ್ನೇನು ವೆಜ್ಜಿಗೆ ಅದನ್ನು ಪೂಜೆ ಉಂಟು ವೆಜ್ಜಿಗೆ ಸ್ವಂತ ಬೋಡಿ ಎಂಕ್ ಮುಲ್ಪ ಬ್ಯಾಂಗ್ಳೂರು ರೆಂಟ್ ಕೊರ್ನಾಗ ಜಿಯೋ ಪೋಪುಂಡು ಗುರುವನ್ನ ಅಂದು ಅನ್ಸೆಸ್ ಮಸ್ತ್ ಸೆಕೆ ನಂದು ಭಯಂಕರ ಸೆಕೆ ಉಂಡು ಅಲ್ಪಜೆ ಅನ್ವಕ ಶೆಕೆ
ಸೆಟ್ ರೋಡೆ ಪೇರು ಅನ್ನ ಗುರುವನ್ನ ಗುರು ಹಿರೇ ಅಮ್ಮನವಳು ಬರ್ತದೆ ಉಪ್ಪರ ಆಪುಜಿ ರೆಂಟ್ ಕೊರೊಡೊಂದುಂಡೆ ಇಜ್ಜಿ ಅಂದ ಸೆಟ್ರೆ ಈರ ಸಪೋರ್ಟ್ ಮಲ್ಪಿ ವೈಟಿಡ್ ಕಾಸು ಮಲ್ತದ ಸ್ವಂತ ಫ್ಲ್ಯಾಟ್ ತೆತ್ತೊಂದು ಅಂದೆ ಅಪ್ಪ ಎಂಕ್ಲೆಲ್ಲ ಒಂದು ಬ್ಯಾಂಗ್ಳೂರು ಬರ್ತನ ಸೆಟ್ರೆ ನಡೆ ಪೋಲಿ ಅದೇ ಸೆಟ್ರೆ ಇನಿ ಎನ್ಮ ಗಂಟೆಗೆ ಬೊಕ್ಕ ಏರ್ ಲೈವ್ ಮಾಡ್ತಂಡ ಓಪುಜಿ ದಾನೆ ಗುರುವನ್ನ ಇನಿ ಎನ್ಮ ಗಂಟೆ ಬೊಕ್ಕ ಏರ್ ಲೈವ್ ಮಾಡ್ತಂಡ ಹೋಗುಜಿ ದಾನೆ ಪೋಪುಜಾರಿ ಸಂಗೀತ ಏನೊಂದಿರಲೇರು ಗುರುವನ ದಾನೆ ಪೋಪುಜಾರಿ ಗುರುವನ್ನ ಊರುಡು ದಾದೆ ಮಂಗೆ ಪತ್ತುನ ಉರುಡುದಾದೆ ಮಂಗೆ ಪತ್ತುನ ದೈ ಉರುಡು ಬೆಲೆ ಇದ್ಯಾ ಮೀನು ಮಾರಲೆ ಸೆಟ್ರೆ ಮೀನು ಮಾರ್ಲೆಗೆ ಅನ್ವಾಕ ಬಂದಲ್ಲಿ ಮೀನು ಮಾರೋಡಿಗೆ ಇನಿ ಮ್ಯಾಚ್ ಅದೇ ಆರ್ ಸಿ ಬಿ ಓ ಇನಿ ಏನು ಮಾಡ್ತೈತೆ ಪಕ್ಕ ಆರ್ ಸಿ ಬಿ ಮ್ಯಾಚ್ ಅದ ಓ ಪಂಚ ಅಂದ್ ಮಂಗೆ ಪತ್ತನ ಎಂಕ್ಳು ಉರುಡಿಜ್ಜನ ಹೈಡ್ ಅದು ಏರ ಒಳ್ಳೆರು ಮೂಜಿ ನಮ್ಮ ಮೂರು ಜನ ಪಾತಿರೊಂದಲ್ಲ ಏರವರಿ ಹೈಡಡೆ ಒಳ್ಳೆ ಏರನ್ನು ಗೊತ್ತಿಜ್ಜಿ ಹೈಡ್ ಒಳ್ಳೆರಿ ಏರ ಅಂದ ನನ್ನ ಮೀನೆ ಮಾರೋಡು ಏರ್ಲ ಕಾಸು ಕೊರ್ತು ಕೊರ ಏರಿಗೆ ಅಂದು ಏರು ಅವು ಏರ ಗೊತ್ತುಜಿ ಮಾತ್ರ ಏರ ಹಿಡಿದುಲ್ಲೇರು ನಮ್ಮ ಪಾತೆರ ಪರಕ್ಕೆ ಏನೊಂದುಲ್ಲೇರು ಏರನ್ನು ಗೊತ್ತುಜಿ ಏನನ್ನು ತೋರ ಬೈದಿನ ಅಂತ ಅಂದು ಸೆಟ್ರನ್ ತೋರ ಬೈದಿನ ಅದು ಪಂಡ್ರ ಪುಜಿ ಮಲ್ಲೆ ಜೈಡಿಡೆ ಉಪ್ಪಾಡು ಪಾಪ ಅಂದ ಐಡಿಡೆ ಉಪ್ಪಾಡು ನಮ್ಮ ಅತ್ತಿಗೆ ಪಾತಿರ್ಗ ಐಡಿಡೆ ತಿನ್ನಕಲು ಒಂಜಿ ಮೆಸೇಜ್ ಒಂಜಿ ಕಮೆಂಟ್ಸ್ ಪಾಡ್ಲಿ ಏರಂದು ಗೊತ್ತಾಪುಡು ಅದೇ ಸೆಟ್ರೆ ಗುರುವನ್ನ ಬಾರಿ ಒಂದು ತಾದಾ ಎಂಕ್ ವೈಟಿಡು ಒಂಜಿ ಕೋಡೆ ಪೊನ್ನು ಸೆಟ್ಟ ಅಂತ ಏರಿಯಪ್ಪ ಕೋಡೆ ವೈಟಿಡು ಸೆಟ್ಟ ಪೊನ್ನು ಮದುಮೆ ಆಪಲ್ ಪಂದು ಪೊನೋಳು ಹಾಲು ಪೊನ್ನು ಪತ್ತುಜ್ಜಿ ಹಾಲು ಆನ ಪೊನ್ನ ಪಂದು ಗೊತ್ತುಜ್ಜಿ ಬಟ್ ಹಾಲು ಮದುಮೆ ಆಪಲ್ ಪಂದು ಪಂತೋಲೊಂದು ನೀರಿಗೆಂಚ ಗೊತ್ತು ಐಡಿ ತಿನ್ನಕುಲಿಗೆ ಒಂಟು ಸಪೋರ್ಟ್ ಮಾಡ್ತೊಂದು ಒಳ್ಳೆರಾನು ಬಾ ಐಟಿ ದಕ್ಕುಲು ತೋಜೋಡು ಮೆಲ್ಲ ಪಾತೆರ್ನಾಗ ಐಟಿ ರೈಡ್ ಆಪುಂಡು ಐಟಿ ದಕ್ಕುಲ ಬಕ್ಕ 7 ಗಂಟೆ ಮ್ಯಾಚ್ ಆತ ಇತ್ತೇನೆ ಜರ್ಸಿ ಪತ್ತೊಂದು ಕೊಲ್ಲುನತ್ತು ಮಾಮಿ ಅಂಚಲ ಆಪುಂಡು ಇತ್ತೆ ರೈಡ್ ಮಲ್ತಂಡ ದಾಲ ತಿಕ್ಕುಂಡು ಅಂದ ಐಡಿ ದಾಲ ತಿಕ್ಕೊಂಡು ರೈಡ್ ಮಲ್ತನ ಅದೇ ನಮ್ಮ ಗುರು ಉಲ್ಲೆರತ್ತೆ ಕಾಸ್ತ ಐಕಾಕುಲ ಐಡಿರ್ದೆ ಉಲ್ಲೇರು ಗುರುನೇತು ಒಂದುಲ್ಲೇರು ಏರ ಪೋಯೇರು ಮಾರೆ ನಮ್ಮ ಮನೆ ಇತ್ತರ ಟೆನ್ಷನ್
3 years ఇని ఇల్లు కట్టదు లోన్ నల్ల బాకీ ఉండు మాకు లోన్ బాకీ ఇచ్చినారు ఇది బెంగళూరు పోತು ಕುಲ್ಲೊಂದಾಯ್ಕಿ ಊರಟೆ ಕೊಲ್ತು ಬೆಲೆ ಮಲ್ಪರ ಹಚ್ಚಿ ಆದಿಪ್ಪುಗೆ ಅನು ಅಕ್ಕ ಪನೊಂದುಲ್ಲೇರ ಆದಿಪ್ಪುಗೆ ರೈಡ್ ಮಲ್ಪನಕ್ಕೆ ಪೋಯೇರಿ ಇತರ ಜನ ಒಪ್ಪುನು ಎನ್ನೆಟ್ರಡ್ಡೆ ಬ್ಯಾಂಗ್ಳೂರ್ದು ಜಾಬ್ ಮಲ್ಪೊನ್ನೆ ಸೆಟ್ರೆ ಎನ್ನ ಬೇಲೆನೆ ಬ್ಯಾಂಗ್ಳೂರ್ಡು ITC ಕಂಪನಿ ಪೋಡಿಗ್ಯಾಂಡ ಅಂದನೆ ಧನಿಯಾಕ್ಲಿಗೆ ದಾದಾ ಗಂಟೆನಾ ನಮ್ಮ ಮೂಜಿ ಜನ ಉಲ್ಲ ಅಂದ ಎನ್ನೆಟ್ 2 ಜನ ಉಲ್ಲೇರ ನೇರ ಸಂಗೀತ ಅಕ್ಕ ಪೋಯೇರ ಅಂದ ಗುರು ಅಣ್ಣನ ಮಲ್ಲ ಮಮ್ಮಿ ಉಲ್ಲೇರ ಮಲ್ಲ ಮಮ್ಮಿ ಇದ್ದಾರೆ ಅಕ್ಕಲಿಗೆ ಗೊತ್ತಾಂಡು ತೋಜುಂಡು ಲೋನ್ ಬಾಕಿ ಪೋಡು ಬಂದು ಚೆಕ್ ಮಲ್ಪೆರೆ ಪೋಯೇರು ತೋಜುಂಡು ಎಂಕ್ ದಾಲ ಪನಲ ಅದಕ್ಕೆ ಕಾತಿನ ಬ್ರೇಕಪ್ಪ ಆಯ್ನ ಖುಷಿ ಅಂಡ್ ಏರ್ ಮಾರೆ ಕಾರ್ತಿ 7 ಗಂಟೆ ಮೊಟ ಉಲ್ಲಾರಿಗೆ 7 ಗಂಟೆ ನಿಕುಲು ಪಾತೆರ್ನ ಮೊಟ ಉಲ್ಲೆ ಎನ್ನ ಮಾಮಿ ಎನ್ನನು ಬುಳ್ದು ಒಡೆ ಎನ್ನ ಮಾಮಿನೇನು ಬುಳ್ದು ಒಡೆಗಳ ಪೋಪುಜಿ ಈರ್ ಮಾತ್ರ ಬರ್ಪುಜರ ನನ್ನ ಲೈವ್ಗೆ ಇತ್ತಿನ ಹೆಜ್ಜಿ ಹೆಪಿ ಕಾರ್ತಿ KP ಕಾರ್ತಿಕ್ನ ಇಲ್ಲಾಗಿ ಇಷ್ಟನೇನು KP ಕಾರ್ತಿಕ್ ಇರೆಗೆ ಇಷ್ಟನೇ ಇರೆಗ್ಯಾ ಮೆರೆಗ ಇರು ಗುರು ಅನ್ನಾಗದ ಅರೆಗೆ ಏರ್ನಲ್ಲ ಬ್ರೇಕಪ್ ಅಂಡ್ ಅರೆ ಖುಷಿ ಆಪಿನಿ ಅದೇ ಗುರು ಅನ್ನ ಹೆಂಗೆ ಇಷ್ಟ ಈಜ ಕಾಣೆಲ್ಲ ಹಾಕೋದು ತೂನಾಗ ಕಾಣೆಲ್ಲ ಲವ್ ಟಾಸ್ಲ ಸ್ಟೇಟಸ್ ಪಾಡೊಂದು ಇತ್ತೋಲು ಹೇರ್ ಸ್ಟ್ರೇಟಿಂಗ್ ಮಾಲ್ತದಿ ಇತ್ತಲ್ಲ ಫುಲ್ಲು ತೋಜೊಂದು ಇತ್ತಲ್ಲ ಅಂದೆ ಗುರು ಹೇರ್ ಸ್ಟ್ರೇಟಿಂಗ್ ಪೂರ ಮಲ್ತಿತ್ತೇರಾ ಏರೇ ಗೊತ್ತೇ ಅದೊಂದು ಅನಸಿಸ್ ಗುರುಕು ವಂಚ ಮಸ್ತ್ ಖುಷಿ ಆಗ್ತಿರು ಗುರು ಅನ್ನಿ ಅದೇ ಗುರು ಅನ್ನ ಗುರು ಈರೆಗಾವೆ ಗುರು ಅನ್ನ ಅಂದ್ರೆ ಸಂಗೀತಕ್ಕೆ ನಂದಿಲ್ಲೇರಿ ಈರೆಗಾವೆಗೆ ಯಾರು ಕೀರ್ತಿನ ತೂತೆ ಪಾತೆರ್ಗನಗೆ ಅಂದ್ರೆ ಆರ್ ಮಾಮಿ ರಡಿ ಇಲ್ಲೇರು ಮಲ್ಲ ಮಮ್ಮಿ ಆಲೆಗೆ ರಡ್ ಲವ್ ಮಾರ ಎಂಕ್ಲೆಗ್ ಹೊಂಜಿಲ ಸೆಟ್ ಆಪುಜಿ ಇತ್ತೆರ್ ಬುಲ್ತೊಂದುಲ್ಲ 2 ಜನ ತಾಲ ಬ್ರೇಕಪ್ ಆತ ಅಂದಿತ್ತೆ ಗುರುವನ್ನ ಪಾತೆರ್ಗನಮ್ಮ ಅದೇ ಆಮೆ ಗುರುವನ್ನ ಇದು ಪಾತೆರ್ಗನ ತೂಕನ ಒಂಜಿ ಟ್ರೈ ಮಲ್ಪುಗನ ಗುರುವನ್ನ ಒಂಜಿ ಟ್ರೈ ತೂಕನ ಒಂಜಿ ಕೈ ತೂಕನೆ ಗುರುವನ್ನ ಗುರುವನ್ನ ಮನಿ ಪೂಜೇರಿ ಎಂಕ ಖುಷಿಯನ್ನ ಬ್ರೇಕಪ್ ಆಯ್ನ ದಿನ ಒಂಜಿ ಬಾಟಲ್ ಪರ್ತೆ
ಐಟು ಖುಷಿ ಏನೆ ಕೊಂಜಿ ಅತ್ತೆ ಇದೆ ಖುಷಿ ಅಂಡಲ್ಲ ಒಂಜಿ ಬಾಟಲ್ ಬರ್ಪಾರ ದುಃಖ ಟೆನ್ಷನ್ ಎಲ್ಲ ಬರ್ಪಿನಿ ಪಂಡ ಎಂಚಿನೇವು ಅಂದು ಬೇಗ ವೈರಲ್ ಆಪಿರಪ್ಪ ಸೆಟ್ರು ಅಂದೆ ಪಾತೆರ್ಗನ ನಮ್ಮ ಪುರ ಸೇರ್ದು ಅದೇ ಅನು ಅಕ್ಕ ಅಂದು ಪರ್ಪುನ ಮಾತ ಬಿಡ್ಲೆ ಎಂಕುಲ್ಲ ಏತು ಪಂಡ ಪರ್ಪುನ ಬಲ್ಲಿಂದು ವೈರಲ್ ಆಪುಂಡವೆ ವೈರಲ್ ಆಪುಂಡ ಒಂದು ನಾಯಕರಿಗೆ ಖುಷಿ ತುಲೆ ಅಂದೆ ನಮ್ಮೊಂಜಿ ಪಾತೆರ್ನ ಖುಷಿ ಆಪುನದೆ ಆಗ ಈರೆಗ್ಲ ಒಂಜಿ ಟೆನ್ಷನ್ ಇಜ್ಜಿ ಶಬ್ದ ಅಲ್ಪೊಂಜಿ ಲಕ್ಷ ಸೆಟ್ರೆ ಡ್ರಿಂಕ್ಸ್ ಮಾಡ್ತಂಡಲ್ಲ ಲೈವ್ ಒಡು ಪನೊಚ್ಚಿ ಬೊರ್ಚಿ ಆಕ್ಲೈನ ಪಾತೆರ್ನ ಆಯ್ ದುರ್ಗಸಿ ಸಂಜಿ ಚಾ ಅಂತ ದಿಲೆ ಎಗ್ಲೆ ಬಡ ಆಡಂದಿತ್ತನಕ ಬಂಜಿ ಪೊತ್ತೊಂದಿತ್ತನು ದಾದ ಸ್ಟೇಟಸ್ ಪಾಡೊಂದಿತ್ತು ಅಲ್ಪ ಅವನ ಬಂಜಿ ಪೊತ್ತೊಂದಿತ್ತನು ನಮ್ಮನೆ ಪಾತೆರ್ಗ ನಮ್ಮನೆ ಪಾತೆರ್ಗ ಕನ ಪ್ರಸುದ್ಧಿದಾಯಕ ನಮ್ಮ ఓకే బాయ్ అని చెప్పును హోయ్ మామి ఉంతులే లేక గురు అనే లెప్పు ఉంతొడిగే చెప్పున బొచ్చిಗೆ ಏನೇ ದುರ್ಗಸಿ ಚೂರು ಉಂತ್ಲೆ ಚೂರೊಂದು ಅರ್ಧ ಗಂಟೆ ಉಂತಟೆ ಬಾಕ ಜೆಪ್ಪುಗ ಈರೆನ ತರೆಬೇನೆ ಎಂಚ ಉಂಡು ಅರೆಂಡು ತರೆಬೇನೆ ಇನಿ ಕಮ್ಮಿಂಡು ಆತಕ ಎನ್ನ ಕಿನ್ನಿ ಮಾಮಿ ಬೈದೆರು ಒಂಥರ ಪುಜಿ ಒಂತೊಚ್ಚಿ ಕುಲೋಂದು ಮೆಸೇಜ್ ಮಾಮ ಒಂತನ ಬೊಚ್ಚಿ ಅದೇ ಗುರು ಅಣ್ಣ ಅದೇ ಅನು ಅಕ್ಕ ಜೊತೆ ಒಂದು ಮೆಸೇಜ್ ಮಲ್ಪಿಂದ ಜೊತೆ ಒಂದು ಮೆಸೇಜ್ ಮಲ್ತಂಡಲ್ಲ ಆಪುಂಡು ಅನು ಅಕ್ಕ ಅಂದ ಬಕ್ಕ ವಿಶೇಷ ಪುರ ವಾಟ್ಯಾ ವಿಶೇಷ ಪುರ ಎಡ್ಡೆಂಡು ಒಂತದ ಮೆಸೇಜ್ ಮಲ್ಪಿ ಮಧ್ಯಾಹ್ನ ಜೊತೊಂಡ್ರೆ ಬಲ್ಲಿ ದುರ್ಗಸಿ ಸಂಜಿ ಚಾ ಮನ್ಪುಲೆ ದುರ್ಗಸಿ ಚಾ ಮಲ್ಪಟ್ಟಿ ಸಂಗೀತಕ್ಕ ನಿನ್ನ ಮಗೆ ಪನ್ನೊಂದೊಲ್ಲೆ ಚಾ ಮಲ್ಪುತ್ತ ರೆಡಿ ಒಡಿಗೆ ಲಕ್ಷ ರ್ಯಾಬಿಟ್ ರ್ಯಾಬಿಟ್ ಐಕ್ ಪನ್ಪೇರು ಮದಿಮೆ ಅವರೆ ಬೆಲ್ಲಿ ಪಂಚ ಒಯ್ಕೆ ಪನ್ಪಿನಿ ಮದ್ಮೆ ಅವರ ಬಲ್ಲಿ ಬಂದು ಎನ್ನ ಹಸ್ಬೆಂಡ್ ಕೈತಲ್ಲಿ ಅದೇ ಮೊಬೈಲ್ ಫೋನ್ ಆ ಪುಜಿ ನಿರ್ಪಿರು ಅಂಚನ ಮದಿಮೆ ಆಂಡ ಫ್ರೀಡಮ್ ಪೋಪುಂಡು ಹಸ್ಬೆಂಡ್ ದಾದಿ ಜಾಬ್ ಮಾಡ್ಕೊಂಡು ದೊರಕಸಿ ಮದಿಮೆ ಆಂಡ ಗುರು ಈರು ಇತ್ತೆ ಪನ್ಪಿನ
ಮದುವೆ ಅವ್ರಿಗೆ ಬರಲಿ. ಯಾವತ್ತು ಗುರು ಗುರು ಬ್ರೋ ಎನ್ನ ಮಗೆ ಆಪಜಿಗೆ ಮದುವೆ ಅಂಡತೆ ದುರಗಾಲೆ ಇಜ್ಜಿ ಬೈಯದೆ ಒಂಜಿ 90 ರಾತ್ರಿ ಜಪ್ಪುನ ಒಂಜಿ 90 ಪಾರು ಜಪ್ಪೋಡು ಆರ ಡ್ರೈವರಿ ಅರೆಗೆ ನೈಟ್ ಡ್ಯೂಟಿ ಗೊತ್ತಾನಾಗ ಪೊರ್ತು ಆಂಡ್ ಅಂದು ನಮಗೆ ಗೊತ್ತಾನಾಗ ಪೊರ್ತು ಆಂಡ್ ಧ್ಯಾನ ಅಕ್ಕ ನಮಕ್ ಗೊತ್ತಾನಾಗ ಅದು ಪೊರ್ತಾಗಿದೆ ದಾದರ ಚಿತ್ತವಾಡಿ ಮದಿ ಮೇಲ ಆಂಡ ಲವ್ಲ ಮಲ್ಪೊಚ್ಚಿ ಮಾರೆ ಮದಿಮೆ ಆಲ ಆಂಡ ಲವ್ ಮಲ್ಪೊಚ್ಚಿ ಮಾರೆ ಮದಿಮೆ ಆಲಕ್ಕೆ ಇಂಚ ಮನ್ಪೆ ಲವ್ ಮನ್ಪೊಚ್ಚಿ ಮದ್ಮೆ ಅಲ್ಲ ಲವ್ ಮಲ್ಪೊಚ್ಚಿಗೆ ಮದುವೆ ಮದಿಮೆ ಆದ ಲವ್ ಮಲ್ಪ ಮದುವೆ ಆದ ಲವ್ ಮಲ್ಪದು ಕರೆಕ್ಟ್ ಸರಿ ಅದ ಅನ್ನುವಕ್ಕ ಬನ್ನಿ ಫಸ್ಟ್ 90 ಪಾಡು ಬುಡ್ಲೆ ಅಪ್ಪಾಗ ಸರಿ ಅಪ್ಪನು ಅವು ಕರೆಕ್ಟ್ ಎರಡು ಕಾಂಡು ಒಂಜಿ 90 ಬಯ್ಯಡು ಒಂಜಿ 90 ಪಾಡ್ನ ಬುಡ್ಲೆ ಅಪ್ಪಗಿರೆ ಸರಿ ಅಪ್ಪಾಗಿ ಕನಸುಗಾರನ ಒಂದು ಕನಸು ಕೇಳಮ್ಮ ಕನಸುಗಾರನ ಒಂದು ಕವನ ಕೇಳಮ್ಮ ಈ ನನ್ನ ಕವನವ ಕೇಳಲು ಆ ಚಂದ್ರನು ಕೆಳಗಿಳಿದು ಬಂದನು ಮೇಲೋಗಲು ಮರೆತನು ಈ ಕವನಕ್ಕೆ ಆ ಚಂದಿರ ಬಿರಿಯಾನಿಯಾಗಿ ಕವಿಯ ಮನಸ್ಸು ತುಂಬಿದನು 90 ಪಾಡ್ನ ಪಾಡ್ನಲ ತೊಂದರೆ ಇಜ್ಜ ಓ ಪಬ್ಲಿಕ್ ಹಾಜಿ 50 ಕಾಸು ಬೋರ ಅಮ್ಮನ ಒಪ್ಪೋದು ಎರಡು ಮಲ್ಪೋಡು ಮದುವೆ ಒಂದು ತುಂಬು ಬಟ್ ಏನು ಸಾಂಗ್ ಕೇಂದ್ರ ಸಿಸ್ಟರ್ ಇದು ನಾನೆಲ್ಲ ಜೋರು ನಿದ್ರೆ ಬರ್ಕೊಂಡು ಲಾಲಿ ಸಾಂಗ್ ಪಂತಿನ ಲಕಂ ಅಯ್ಯೋ ಲಾಲಿ ಸಾಂಗ್ ಪಲ್ಲ ಕಾಪುಡ ಛೇ ಭಯಂಕರ ಮಾತು ಚ ಬೊಕ್ಕ ಆರು ಜಿತ್ತಿರ ಅದೇ ಅದೇ ಕಡೆ ಜಪ್ಪೆ ಪಣ ಜಿತ್ತಿರ್ ಆರು ಜಿತ್ತಿರ್ ಮೇರೆನ ಪದ್ಯಕ್ಕೆ ಆರು ಜಿತ್ತಿರ್ ಪಾಪ ಪಡ್ಮಾರೆ ಅರೆ ಸಾಕಾಪುಂಗೆ ಬಾವೆಲ್ಲ ಕೋಡೆನ ಬಾವಿ ಇತ್ತೀಚೆ ಬಾವೆಲ್ಲಿ ಕನಸು ಐಕ್ ನೀರು ಸಾಂಗ್ ಸ್ಟಾರ್ಟ್ ಮಾಡ್ತಾನೆ ಬಾಯಿ ಪಂಡಿರ್ ಬಾಯಿ ಪಂಡಿರ್ ಅದೇ ಅಕ್ಕ ಎಷ್ಟು ಶಾನು ಅಕ್ಕ ವಿಶೇಷ ಅಕ್ಕ ನೋಕ್ಕನ ಕೊಡಂಜಿ ಪಂಡ ನಾಯಕಲ ಪೋ ಪೇರು ಅಡಿಗೆ ಕೊಡಂಜಿ ಪದ್ಯ ಪಂಡ ನಾಯಕಲ ಪೋಪೆ ಚಾ ಮಾಲ್ತೊಂದುಲ್ಲಾರೆ ಇಜ್ಜಿ ನಾನು ಮಲ್ಪೊಡೋದು ಜೋಗ್ಲಿ ಚಾ ನಾನು ಅವರಿಗೆ 4 ಗಂಟೆ ಟ್ಯೂಷನ್ ಬರೋಂಡು ಕಿತ್ತೇನು ರೆಡಿ ಮಲ್ಪೊಡು ಚಾ ಕೊರೋಡು ಎಂಕಲ ಒಂಜಿ ಕಪ್ ಚಾ ಕೊರ್ಲಿ ಬಲೆ ಕೊರ್ಕ ಒಂಜಿ ಕಪ್ ತೇತ್ಲ ಕೊರ್ಕ ಬಲೆ ಚಾ ನನ್ನ ದೀವೋಡು ಗುರುವನ ಇರು ಉಂತಿನ ಇಜ್ಜಿ ನನಿ ಏ ಪವನ ಸುಂಡ್ರೇರು ಚಾಕ್ ಶುಗರ್ ಕಮ್ಮಿ ಎಂಗನ ಶುಗರ್ ಚೂರು ಜಾಸ್ತಿ ಶಾಕ್ ಎಂಕ ಚೂರು ಸಕ್ಕರೆ ಜಾಸ್ತಿ ಚೀಪೆ ಜಾಸ್ತಿ ಎಂಗನ ಚಾಕ್
దాన్ని షుగర్ కమ్మీ రే ఇది ఎంగన చక్కెర ఉండి గించగొత్తాను మరి రే ಅನು ಕಡಪುರ್ದಾನ್ ಚಾನ್ ಆತ ಬೇಗ ಆತೆ ಅನು ಅಕ್ಕ ఇంకు షుగర్ ఇజ్జి మరి ఏ లక్ష అయితే బాయి బాయి తెప్పొచ్చి ఉప్పడి తెప్పరికి వచ్చేత ಶುಗರ್ ಅಂದಿ ಸುರಕಂದಕುಲಿ ಹೆಚ್ಚ ಸಕ್ಕರೆ ಪಾರ್ ಬರ್ಪಿನಿ ಎನ್ನ ಟೀ ಕಾಫಿ ಪಾರ್ ನಾನು ఒక ಟೀ ಕಾಫಿ ಬರ್ಪುನೆ ಇಜ್ಜಿಗೆ ನಾನು ఒక ಕಷಾಯ ಬರ್ಪಿನ ಅಂದು ಮತ್ತೆ ಅನ್ನೋಕ್ಕ ಬಾಯ್ ಸೆಟ್ರೆ ನಾಯಕರು ಈರ್ನ 90% ಸಮ ಆಪುಂಡು 90% ಸಮ ಆಪುಂಡಿಗೆ ಅನು ಅಕ್ಕ ಇರು 90 ಬಂದಾಗ 6 ಬಾಯಿ ಪನ್ಪೇರು ಬಾಯಿ ಸೆಟ್ರಿಗೆ ಬಾಯಿ ನಾಯಕರು ಹೊಸಲ್ಲ ಇಜ್ಜಿ ಈ ಸಲ ಕಪ್ ನಮ್ದೇ 90 ಈ ಸಲ ಕಪ್ ನಮ್ದೇಗೆ RCB 90 ಪಾಡ್ಲೆ ಹೊರ ಎಡ್ಡೆ ಹಾಪುನ್ 90 ಪಾಡ್ಲೆಗೆ ಹೊರ ಎಡ್ಡೆ ಹಾಪುನ್ಗೆ 90 ಪಾಡ್ಡ ಎಡ್ಡೆ ಹಾಪುನ್ಗೆ ಅಂಚನೆ ಮರ್ಕಲಾವು ಅತೆ ಅನು ಅಕ್ಕ ఏ లక్ష దయి దాలా అనుకోచ్చి దీలావు దీలా ವರ ಕೊಬ್ಬು ತೂಲಿ ನಾಯಕಿರ್ನ 90 ಪಾರ್ದ ಓ ಬ್ರ್ಯಾಂಡ್ಗೆ ರೆಡ್ ಲೇಬಲ್ ಬ್ರ್ಯಾಂಡ್ ಸರಿ ಹೋಯ್ತು ಶಾರ್ಟೆಡ್ ಬಾರ್ದಿರು ರೆಡ್ ಲೇಬಲ್ ಯಾರು ಶಾರ್ಟೆಡ್ ಪಾರ್ದಿರೈತ ಮುಂದೇನು ಅದೇ ಗುರು ಅಲ್ಲ ಶಾರ್ಟೆಡ್ ಪಾರ್ದರತೆ ಎನ್ನ ಫೇವ್ರೆಟ್ ಬ್ಯಾಂಡ್ ನವೀನ್ ಪರ್ಫ್ಯೂಮ್ ಅವಿನ ಶಾರ್ಟೆಡ್ ಬಾರ್ದು ಬಿಟ್ಟೆ ಅವೇ ಐತೆ ಶಾರ್ಟೆಡ್ ಬಾರ್ದಿನ ಚೂರು ಕಾಸ್ಟ್ಲಿ ಮಾತ್ರ ಏತಿ ಏಕ್ ಒಂಜಿ ಅವು ಒಂಜಿ ಫುಲ್ ಬಾಟ್ಲಿಯಾ ಅವು ಒಂಜಿ ಫುಲ್ ಬಾಟ್ಲಿ ಬರ್ಪಿನಿ ಗುರುವನ್ನ ಕಾಸ್ಟ್ಲಿ ಇದೇಗೆ ಅವು ಅತಿ ಏನೋ ಅಕ್ಕ ನಮಕ ಒಂದು ತೂದು ಬರ್ತೀನಿ ತೂದು ಬರ್ತಾರೆ ತೀಯರ 2,500 ರೂಪಾಯಿಗೆ ಒಂಚು ಬಾಟ್ಲಿ ಅವು ಏದು ದಿನಕ್ಕೆ ಗುರುವನ್ನ 2,500 ರೂಪಾಯಿದು ಒಂಜಿ ಬಾಟ್ಲು ಅವು ಪಂಡ ನಮ್ಮ ಹತ್ರ 2 days ಲಕ್ಕುಜ ಹೊರ ಫುಲ್ ಪಾಡು ಇದನ್ನ ಇಚ್ಚಿ ಅವು ಪಂಡ ನಮ್ಮ 2 ದಿನ ಇದನ್ನೆಲ್ಲ ಸತ್ಯ
ಅವು ಹೊರಗೆ ಒಂಜಿ ಬಾಟ್ಲಿ ಫುಲ್ಲು ಪಟ್ಟಿನ ಬಂಡೆ ಇಂಚು ನೀನು ಮಕ್ಕ ಒಂದು ಮೋಜು ವರ್ಷ ಇಲ್ಲದ ಲೋನ್ ಬಾಕಿ ಡೌನ್ ಪನ್ಪಾರ ಇದು ನಮ್ಮ ಮಾತ್ರ ಸಮ ಉಂಟು ಪರೊಚ್ಚಿ ಸೆಟ್ರೆ ಅಂದಿದ ಅದೇ ಕಾಪರೇಟಿದ ಬರ್ಪಿನ ಆಯ್ಕೆ ನಮ್ಮನೆ ಹಾಲು ಹಾಪಿನಂತೆ ಆಯ್ಕೆ ಅದಕ್ಕೋಸ್ಕರ ಕೊಡ್ತು ಅವೇನ ಟಕ್ಕೆ ಅವು ಅಕ್ಕನ ಮಗೆ ಪೊಟ್ಟು ಅಲ್ಪ ನಾನು ಒಟ್ಟೊಂದಿಲ್ಲ ಆಯ್ನ ಬೇತೇನೆ ಕೊಲಂಬದ ಬೇಲೆ ಒಂದುಂಡಾಯ್ನ ಅಕ್ಕನ ಮಗೆ ಬಣ್ಣಿಗೆಲ್ಲ ಇದೆ ಚಾ ಮಾಡುವ ನಾವು ಯಾನೀತ್ ಹತ್ತು ಪರ್ಪುಜ ಇಂಚ ಪರವಲ್ಲಿ ಪರ್ಪಿನ ಎಡ್ಡೆತ್ತು ಇಟ್ಟು ಬರೆ ಪೂಜೆರಿ ಪರ್ಪಿನ ಎಡ್ಡೆತ್ತಂದು ಬಾಟಲ್ ಬರೆಪೇರು ಬರೆದಿಪ್ಪೇರು ಅವನಿಗ್ಲೇ ತೋಜ್ಜಿ ಮತ್ತೆ ನಾನು ಅಕ್ಕ ತೋಜ್ಜಿ ಹಾಕ್ಲೇ ಬರ ಪರಂದು ನಿದ್ರೆ ಬರ್ಪುಂಡು ನಿದ್ರೆನೇ ನಮಗೆ ನಿದ್ರೆ ಬರ್ಪುಂಡು ಜಪ್ಪನ ನಿನ್ನ ಮಸ್ತ್ ಸಾಕಾದಿತ್ತು ನಿದ್ರೆ ತನ್ನಾಟಿಗೆ ಬರ್ಪುಂಡು ಆಯ್ತು ಪರೋಡಂದು ಇಜ್ಜಿ ಏತು ಬೆನ್ನು ಪರಗಿ ಅಂದು ಬೆನ್ನ ರಡ್ಸಾರ ತಾಜಲು ಒಂಜಿ ಬಾಟಲ್ ಕೊಂಡ ಬಕ ಬೆಂದು ದಾದ ಪ್ರಯೋಜನ ನಿದ್ದೆ ಬರ್ರೆ ಗಸಗಸೆ ಪಾಯಸ ಪರ್ಲಿ ನಿದ್ರೆ ಬರ್ರೆ ಗಸಗಸೆ ಪಾಯಸ ಪಂಡ ನಿದ್ರೆ ಸರಿ ಬರ್ಕೊಂಡೆ ಅನುವಾಕನ ಟಿಪ್ಸ್ ಅದೇ ಅನಕ್ಕ ಗಸಗಸೆ ಪಾಯಸ ಪಂಡ ನಿದ್ರೆ ಸರಿ ಬರ್ಪುಂಡು ಯಾರು ಮಲ್ತು ಕೊರ್ಲಿ ಅದೇ ಗುರುವನ್ನ ಎನ್ನ ಸ್ಯಾಲರಿ ಏತು ಪನ್ಪುಜಿ ಎನ್ನ ರೆಂಟ್ 60K ಉಂಡು ಬೊಕ್ಕ ಲೋನು 37K ಹೋಗುಂಡು ನನ್ನ ನಿಕುಲ್ ಲೆಕ್ಕ ಪಾಡಲಿ ಎಂಕ್ಲಿಗೆ ವಾ ಲೆಕ್ಕಲ ಬರ್ಚಿ ಇದು ದಾಯಕವೇನು ಉಪ್ಪನಾದ ಪನ್ಪ ಜಿಗೆನ 10,000 ಕಿಲೋಮೀಟರ್ ಆಯಿತು 1000 kgಗೆ ಏತಿತ್ತು ಅಂತ ನೀ ಡ್ರಿಂಕ್ಸ್ ಮಲ್ಪುನತಿ ಏತಿತ್ತನಲ್ದ ಪ್ರಯೋಜನ ಜನ ಹಂಗೆ ಡ್ರಿಂಕ್ಸ್ ಮಲ್ತಿದ್ದೀರ ಲೆಕ್ಕ ಬೇತೆ ಡ್ರಿಂಕ್ಸ್ ಮಲ್ಪರ ಬಲ್ಲಿ ಎಂಕ್ಲು ಏತು ಪನ್ಪ ಇರಿಗೆ ಡ್ರಿಂಕ್ಸ್ ಮಲ್ಪರ ಬಲ್ಲಿ ಡ್ರಿಂಕ್ಸ್ ಬುರುಡಿ ಗುರುವನ್ನ ಡ್ರಿಂಕ್ಸ್ ಮಲ್ಪರ ಬಲ್ಲಿ ಡ್ರಿಂಕ್ಸ್ ಮಲ್ತಂಡ ಅವು ಖುಷಿ ಬೇತೆ ಒಂಜೇ ದಿನ ಮುರ್ಪೆ ಪೂರ ಎಂಕಲ ಜೋರ್ದ ಬುಡಿದಿಕ್ಕಲ್ಲ ಇದು ಮದುವೆ ಇದು ಬ್ಯಾಂಗ್ಳೂರ್ ಕಂತು ಬುಡಿದು ಇದು ನಮ್ಮ ಪನಟ್ರೆ ಇದು ಮುರಣಿ ಅಕ್ಕಡ ಪಂತರ್ಗೆ ಎನ್ನ ಮಾಮಿನ ಮಗಲುಲ್ಲ ಲಂಚ ಇಂಚ ಅಂತ ಮಾಮಿನ ಮಗಲು ವೀಕ್ ಮಲ್ತೊಂದುಲ್ಲರಿಗೆ ಬಕೇರಿ ಮದ್ನಾರ ಆಪಜ ಇತ್ತದಲ್ಲ ಜೋಗ ಕಷ್ಟ ಅಂದ ಅಪಾರ್ಟ್ಮೆಂಟ್ ಪಂಡ ಒಂದೇ ದಿನ ಬಲಿಪಲ್ವ.
ನಾನು ಡ್ರಿಂಕ್ಸ್ ಇಷ್ಟ ಮಾಡ್ಕೋಚಿತ್ತೆ ಲಿಮಿಟೆಡ್ ఉందా ಉಡುಪಿಯ ನಾನು ಅಕ್ಕ ಬನ್ನಿ ಜೋರು ಪೊಣ್ಣು ಬೋಡು ಇಂಕ್ ಆ ಕೊಡು ಹಾಲು ಏನು ಪರ್ದು ಬತ್ತುಂಡು ಇದಕ್ಕಿಂತ ಗುರು ಅಣ್ಣ ಜೋಳದ ಪೊಣ್ಣು ನಾಡೋಡು ಅದೇ ಗುರು ಅಣ್ಣ ಇದು ಜೋಳದ ಪೊಣ್ಣು ನಾಡೋಡು ಅದೇ ಆಯ್ತು ಜೋರದ ಪೊಣ್ಣು ತಿಕ್ಕುವ ನೀರು ಪರ್ದು ಬರ್ತದೆ ಅಲೆಗೆ ಹಾಕ್ಯಾರಡ ಅಲ್ವಾ ಕೋಡಿಗೆ ಹಾಕು కొంచెం మాత పాపాయి అండ్ కొంచెం నాకు లేరు ఆఖరి పోపుజే పద్దవత్తనం అంటే పక్క అక్కడ పాతేరనే పోపుజే యానంతు పర్తినలేదు పాదర పోపునే ఇచ్చి పట్టినప్పుడు వన్నని ఇంకా ఆపొచ్చు ಚಾಂಡಿ ಬೇಗ ಮಲ್ಪಿ ಯಾನ್ ಕಾತೊಂದುಲ್ಲ ಯಾನ್ ಜಾದಿ ದಾಂಡ್ ದನ ಮಲ್ಪೊಡತ್ತೆ ಕೊಚ್ಚೊಡತ್ತವು ಕನಸೆಂಬ ಕನ್ನಡ ಶರಣು ಬೆನಕನೇ ಕನಕರು ಸಂಗರೂಪನೇ ಓ ಶರಣ್ ಯಾನು ಪೋಪೆ ಬಾಯ್ ದಯ ಪದ್ಯ ಪನ್ನಿಗೆ ಪೋಪಿನ ಅನುವಕ್ಕಾಯ ಅನ್ನೋದು ఇక్కడ అక్క పోయిరు ఇత్తే ఈరు పోందులు ఇత్తే గురు అన్ని పనిపేరు మెరన పద్య కొంచెం జన పోందులేదు ఇంకులు ఏరేగా ఆకు చెప్పక్కనే పట్టు పన్నాక అవి వంచన పచ్చి నేను అలా కొత్తావు ఈ పద్య పన్నాగా అదే అను అక్క ಬಾಯ್ ನಾಯ್ಕರೇ ಬಾಯ್ అంటే ಯಾರುಣನ್ನೇ ಬರ್ತೀರಿ ಹಾಯ್ ನಮಸ್ತೆ ಅಂಚತ್ತು ವಿಡಿಯೋ ಎಡಿಟ್ ಮಾಡಿ ಓಕೆ ವಿಡಿಯೋ ಎಡಿಟ್ ಮಾಡಿ ಶುಭವಾದ dari pagi po ini tiken dirna live partik tene yan ilag po ji maka ode po kini ilag po ande partik na ana sande arna dari pagi po ഇവിടെ പോയരാറു നന്നി മത്തേക്ക് പോയരാ ಗುರು ಅನ್ನೆಲ್ಲ പോയರಾ ಶರಣು ಶಾಮನ ಪ್ರೀತಿ ಪುತ್ರನೇ ಶರಣ ಶಾಂಬನ ಪ್ರೀತಿ ಪುತ್ರನೇ ಶರಣ ಜನರಿಗೆ ಮಿತ್ರನೇ
ಓಕೆ ಸೆಟ್ರೆ, ಬಾಯ್. ಎಲ್ಲ ನನ್ನ ಲೈವ್ ಎಂಡ್ ಮಾಡ್ಬಾಯ್ ಅಂಚನೆ ಅರುಣನ ಬಾಯ್. ಎಲ್ಲ ಲೈವ್ ಎಂಡ್ ಮಾಡ್ಬಾಯ್. ನಾನು ಎಲ್ಲ ತಿಕ್ತ ಎಲ್ಲ 2 ಗಂಟೆಗೆ ಇದೇ ಪೊರ್ತುಗೆ ಎಲ್ಲ ಲೈವ್ ಬಲೆ. ಎರಡು ನಿಮಿಷ ಉಂಟು, 2 ನಿಮಿಷ ಉಂಡು. 2 ನಿಮಿಷದ ಒಂಜರ ತಗೊಂಡು ಇದಕ್ಕೆ ಎಂಡ್ ಮಾಡ್ತೇವೆ. ಸೆಟ್ರೆ ಪೋಯರಾ ಶರಣ